ಹೊಟ್ಟೆಯೊಳಗೆ ಗಿಚಿ ಗಿಚಿ ನಾನು ಯಾರು? ಹೊಟ್ಟೆಯೊಳಗೆ ಗಿಜಿ ಗಿಜಿ ಹೊಟ್ಟೆಯೊಳಗೆ ಹುಳ. ಹಾಯ್ ಮಾತರಿಗ್ಲ ನಮಸ್ಕಾರ ತೂಪನಂಚಿನ ಮಾತ ಇನ್ನ ಬಿನ್ನರಿಗ್ಲನ ನಮಸ್ಕಾರ. ಇನಿ ಯಾನೊಂಜಿ ಕ್ವೆಶ್ಚನ್ ಕೇನ್ವೆ ಐಕೆ ನಮ್ಮ ಇಂಚ ಆನ್ಸರ್ ಮನ್ಪೇರಂದು ತೂಕ ಅವು ನಿಕ್ಲ ಥಿಂಕ್ ಮಂತ್ ನಿಕ್ಲ ಕಮೆಂಟ್ ಬಾಕ್ಸ್ ಡಿಂಗ್ ಮೆಸೇಜ್ ಮಲ್ಪ ನೋಡು ಆಯ್ತಾ ಆನ್ಸರ್ ದಾದ ಅಂದು ತೂಕ ಫೈನಲಿ ಬತ್ತೇರು ಆಂಡ್ ಏನಿತ್ತೆ ಕ್ವೆಶ್ಚನ್ ಕೇನ್ಲೆ ಜೋಜಾ ಕೇನ್ಲೆ ದಾದ ಕ್ವೆಶ್ಚನ್ 2000 ಇರ ಗಣಿತಡ್ ಮಸ್ತ್ ಹುಷಾರನ್ ಪಂಡ್ ಕೇಂದೆ ಅಂಡ ಈರ ಆನ್ಸರ್ ಅನ್ಪೊಡು ಸರಿ ಆನ್ಸರ್ ಮನ್ಪೊಡು ಥಿಂಕ್ ಮಂತದು ರಪ್ಪ ಆನ್ಸರ್ ಮನ್ಪೊಡು ಟಪ್ಪ ಅಂದ ಆದಾವೋಡು 2000 + 40 2000 + 40 214 ರಡ್ ಪ್ಲಸ್ 2000 ಪ್ಲಸ್ ನಲ್ಪ 2000 ಪ್ಲಸ್ ನಲ್ಪ 2000 ನಲ್ಪ ಪ್ಲಸ್ ನಲ್ಪ 2000 ಎನ್ಪ ಪ್ಲಸ್ 10 2000 ಸ್ವಲ್ಪ ಪ್ಲಸ್ 10 2100 ಈರ್ ಬಸ್ ಮೂಜಿ ಸಾರ ಬಂಡಾರೆ ಸೊ ಔಟ್ ಆಯಾರು. ನಾನೊಂಜಿ ಕ್ವೆಶ್ಚನ್ ಕೇನ ಬಸ್ ಸ್ಟ್ಯಾಂಡ್ ಬಸ್ನ ದಾಯಿ ಉಂತಾವೇರು ಬಸ್ ಸ್ಟ್ಯಾಂಡ್ ಬಸ್ನು ದಾಯ ಅಂತ ಅನ್ಪಂಡ ಜನಕ್ಲೇನು ಕುಲ್ಲಾಯರು ಅತ್ ರಾಂಗ್ ಉಂತಾವನು ದಾಯಿ ಬಸ್ ಸ್ಟ್ಯಾಂಡ್ ಬಸ್ ಸ್ಟ್ಯಾಂಡ್ ಉಂತವನು ಬಸ್ಸನ್ನು ದುಂಬು ಒಂದು ಗಾಡಿ ಉಂಡತ ಗೊತ್ತಿಜಾ ಬಸ್ ಸ್ಟ್ಯಾಂಡ್ ಬಸ್ಸನ್ನು ದಾಯಿ ಉಂತವನು ಪಂಡ ಬಸ್ಸಿಗೆ ಬಚ್ಚಿ ತುಪ್ಪುಂಡು ಬಸ್ಸಿಗೆ ಬಚ್ಚಿ ತುಪ್ಪುಂಡು ಆಂಡ ಉಂತಾವನು ದಾಯಿ ಉಂತಾವನು ಉಂತವನು ಜನಗಳು ಬಕ ಖಾಲಿ ಬಸ್ ಪೋಂದಿತ್ತಿಲ್ಲ. ರಾಂಗ್ ಆನ್ಸರ್ ಎಂಚಿನ ಆನ್ಸರ್ ಪನ್ ಬಸ್ಗೆ ಕುಲ್ಲರ್ ಆಪುಂಡ ಐಕ್ ಉಂತುದುನು. ನಾನೊಂಜಿ ಕ್ವೆಶ್ಚನ್ ಕೇನ್ವೆ ಕಕ್ಕೆ ಪೋಂದುಪ್ಪುಂಡು ಪಾರೊಂದುಪ್ಪುನಾಗ ತೆತ್ತಿ ದೀಂಡ ತೆತ್ತಿ ಪುಡವುಜಿ ದಾಯಿ ಕಕ್ಕೆ ಪಾರೊಂದುಪ್ಪುಡು ಹಕ್ಕಿ ಹಾರಾಡ್ತಾ ಇರ್ತದೆ. ಹಕ್ಕಿ ಹಾರಾಡುವಾಗ ತೆತ್ತಿ ಇರ್ತದೆ ಅದೇ ತೆತ್ತಿ ಹುಡಿ ಆಗುದಿಲ್ಲ ಯಾಕಿ? ಅದು ಅದರದ್ದು ಮೊಟ್ಟೆ ಅಲ್ಲ ಐತನೆ ತೆತ್ತಿ ಅನ್ನಾಗ ಬೊಕ ಅಂದು ಅಂದೆ ತೆತ್ತಿದ್ದು ಪೋಪುನತ ಪೋಂದುಪ್ಪುನಾಗ ತೆತ್ತಿ ದೀಪುಂಡು ಅಂಡ ಪುಡವುಜಿ ಆಗ್ತದೆ ಪಾರೊಂದು ಪೋನಾಗ ತೆತ್ತಿ ಅಂಚದ ದೀಪುಂಡು ಪುಡ ಅಂತದಾನೆ ಅವು ತೆತ್ತಿಯೇ ದೀಪು ಜಪಂಡ ಕಕ್ಕಿ ಒಳ ತೆತ್ತಿದಿ ಅಂದ ಕುಲ್ಗುಂಡು ಅಕ್ಕ ಜಲಜ ಕಕ್ಕೆ ತೆತ್ತಿ ಇಪ್ಪುನ ಗೊತ್ತಿದ್ದೆ ನಾನು ಕೆತ್ತಿಲ್ಲ ತೆತ್ತಿನ ತೂತುಜಿ ಕಕ್ಕೆಲ್ಲ ತೂತುಜೆ ಅವು ನಮ್ಮ ಸೈನಾಗ ತೂಪುನು ಸೈನಾಗ ರಾಂಗ್ ಆನ್ಸರ್ ಕಕ್ಕೆದ ರೂಪ ಬರ್ಪೇರು ಬನ್ಪೇರತ ತೆತ್ತಿ ದೀಪುಣಿತ್ತೆ ಕಕ್ಕೆ ಅವು ಪಾರೊಂದು ಪುನಃ ತೆತ್ತಿ ದೀಪುಡು ಅಪ್ಪ ಹೌದಾಯ ಪುಡವುಜಿ ಗೊತ್ತಿಜಾ ಪಾಸ್ ಪಂದೆ ಪಾಸ್ ದಯ ಪಂಡ ಕಕ್ಕೆ ಪಾರೊಂದು ಪುನಃ ತೆತ್ತಿಯ ದೀಪುಜಿ ತೆತ್ತಿ ಎಂಚ ಪುಡವುಂಡು ಕಕ್ಕೆ ಪಾರೊಂದು ಪೋನಾಗ ತೆತ್ತಿ ದೀಪುಂಡು ಈಯೇ ಪನ್ನತ ನಿನ್ನನೆ ರಾಂಗ್ ಎಂತ ಬೊರ್ಚನ್ನ ಈರೈಕ್ ಆಪೋಸಿಟ್ ಆನ್ಸರ್ ಮಲ್ಪೊಡು ನಿನ್ನ ರಾಂಗ್ ನಾನಂಜಿ ಗಿಚಿ ಹೊಟ್ಟೆಯೊಳಗೆ ಗಿಚಿ ಗಿಚಿ ನಾನು ಯಾರು? ಹೊಟ್ಟೆಯೊಳಗೆ ಗಿಜಿ ಗಿಜಿ ಹೊಟ್ಟೆಯೊಳಗೆ ಹುಳ. ಅವು ಚೀಪೆದ ಚಿನ್ನಿ ಸಾತ ಗಿಜಿ ಗಿಜಿ ಬನ್ಪು ರಾಂಗ್ ಆನ್ಸರ್. ಇದು ಉದ್ದ ಮುಂಚಿ ಕುದ್ಯ ಮುಂಚಿ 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 ಹೊಟ್ಟೆಯೊಳಗೆ ಗಿಚಿ ಗಿಜಿ ಮುಂಚಿದಲ್ಲ ಮುಂಚಿ ಪುಣತೆ ಉಲೈಡ್ ಪಂಜಿದುಲ ನೀರಿ ಇಂಚ ನಾರ್ಮಲ್ ಕ್ವೆಶ್ಚನ್ ಕೇಳಿ ಯಾನ್ ಬನ್ಪೆ ಅಡ್ಡ ಮರಟ್ಟು ಏರ್ ಜೈದೆ ಬಡ್ಡೆ ಜೈದೆ ಲೇತೆ ನಿನ್ನ ಒಂದು ಕತೆ ಎಡ್ಡೆಚ್ಚಿದೆ ನಿಕ್ಕ ಸರಿ ಗೊತ್ತಿತ್ತು ನತ ಹೆಂಗ್ ಗೊತ್ತಿತ್ತು ರೆಡಿ ಅನಿತಕ್ಕೆ ಏನಿ ಗೊತ್ತಿದ್ದೀನಿ ಅಂದಾಯಕ್ಕೆ ಏನ್ ಮೇರಿಡಾ ಅವು ಗಾಯ್ಸ್ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ಟೇಕ್ ಕೇರ್ ಬಾಯ್. ಇಂಚೆನಿ ವಿಡಿಯೋ ತಗೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಬೊಕ್ಕ ದಾದ ಮನ್ಪೆರ ಗುಂಡು ಅವು ಮಾತ ಮನ್ಪ್ಲಿ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಗುಡ್ ನೈಟ್ ಶುಭರಾತ್ರಿ.